ಸಂಸಾರನೆ ಒರಿಯನ್ ಚಿತ್ರೀಕರಣಗಳು ಎತ್ತಿರೋದು ಇತ್ತಿಲ್ಲ ಅವಿಟ್ಟು ಸಂಪೂರ್ಣವಾಯಿನ ಚಿತ್ರ ವಿಚಾರ ಚಿತ್ರೀಕರಣ ಮಾಡ್ತಾರೆ. ಪ್ರತಿದಿನವೂ ಜಾಲ್ ಅಂಡ ದೈವಳು ಉಂಡಾಪನದಿ ರಾಜ್ಯದ ಕಾಲ ದೈವಳಿಗೆ ಮಾತ ಉಲ್ಲಾಸದ ಹೊರ್ತು ನಮ್ಮ ನರಮಣಿಲೆಗೆ ಒಂಜಿ ಆಯಾಸದ ಹೊರ್ತು ಈ ದೈವದ ಚಾಕ್ರಿ ಮಲ್ಪೋಡು ಇತ್ತಲ್ಲ ಅವೆ ಕೊಂಜಿ ಯೋಗಲ ಬೋಡು ಬಾಕಿಯಲ ಬೋಡು ಒಂಜಿ ಬಚ್ಚಿರ ಬಕ್ಕ ಬಜ್ಜೆ ನಮ್ಮ ತುಳುನಾಡು ಪ್ರತಿಯೊಂಜಿ ವಿಚಾರ ಅಟ್ಲ ನಮ್ಮ ದುಂಬು ದೀಪನೆ ಐನು ಮೋರೆಗೆ ಅರದಲ ಪಾಡಿ ಬೊಕ್ಕ ಅವೇನೆ ದೈವ ಅಂತ ಸಂಸಾರದ ಪಾತ್ರದಾನೆಂದು ಕೆಂಡ ಸಂಸಾರಲು ಅಲ್ಪ ವಾರಿ ತಿಪ್ಪುಡು ಪಂಡ ಪ್ರತಿಯೂರಿಲ್ಲ ಈ ತೆಲ್ಲೆ ಬಾಲೆಡ್ದು ಬತ್ತನ ಪ್ರಾಯಸ್ತೆರ್ ಮುಟ್ಟಲ್ಲ ಮಾತೆರ್ಲ ಒಂಜಿ ದೈವ ಕೈತಲ್ಲ ಬಣ್ಣಗಲ್ಲ ಕೈ ಮುಗಿಪುನ ಕ್ರಮ ಇಜ್ಜಿತ್ತೆ. ಅವು ಏರ್ ನಗರ್ನಲ್ಲಿ ಕೆಂಡ ಅವು ಸೈಬೇರ್ ನಗರ್ನಲ್ಲಿ ಖಾಲಿ ನಮ್ಮ ಸ್ಟೇಟಸ್ ಇಡು ಭಕ್ತಿ ದೋಜಾರ ಬಲ್ಲಿ ಮನಸ್ಸಿಡ್ದು ಭಕ್ತಿ ದೋಜೋಡು. Welcome back to Raj production. ವಿಷಯದ ಪಂಡ ಕರಿನ ವಾರ ನಮ್ಮ ತುಳುನಾಡದ ಬಗ್ಗೆ, ನಾಗಾರಾಧನದ ಬಗ್ಗೆ ಬೊಕ್ಕ ದೈವಾರಾಧನ ಬಗ್ಗೆ ಚೂರು ಚೂರು ತೆರಿಯುಂಡ ಆಂಡ ಈ ವಾರದ ದುಃಖ ಆಯ್ತು ಚೂರು ಎಕ್ಸ್ಪ್ಲನೇಷನ್ ಆ ತೆರಿಯುಂಡ ಪಂದ್ ಪ್ಲ್ಯಾನ್ ಉಲ್ಲ. ಅಂಚನೆ ಈ ವಾರ ದೈವಾರಾಧನದ ಚಾಕ್ರದಕ್ಕಲ್ನ ಬಗ್ಗೆ ಬೊಕ್ಕ ಆಯ್ತ ಅಲ್ಪ ಇಂಚಪುರ ಬೇಲೆ ಆಪುಂಡು ಐತ ಬಗ್ಗೆ ಈ ವಾರ ತೆರಿಯುಂಡ್ಕಂದು ನಮ್ಮ ಚೂರು ಯೋಚನೆ ಬಂತದಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಏನಿಲ್ಲ ತೇಜಸ್ ನಾಯ್ಕರುಳ್ಳೇರು. ನಮಸ್ಕಾರ ತೇಜಸ್ ಅಣ್ಣ. ನಮಸ್ತೆ. ಸುರೂಕು ನಮ್ಮ ಕರ್ನಾಟಕ ಮಸ್ತ್ ತುಳುನಾಡದ ಬಗ್ಗೆ ಪೂರ ತೆರಿಯುಂಡ ಅಂಚಾದ ಇತ್ತೆ ಇನ್ನು ನಮ್ಮ ದೈವಾರಾಧನೆ ಬುಕ್ಕ ಭೂತಾರಾಧನೆ ಈ ರಡ್ಡು ವರ್ಡ್ದ ಬಗ್ಗೆ ಚೂರು ಕನ್ಫ್ಯೂಷನ್ ಉಂಟು ಜನಕ್ಕೆ. ಭೂತದಡೆ ಓಪನ್ ಬನ್ನೋಡ ದೈವದಡೆ ಓಪನ್ ಬನ್ನೋಡ ಬೊಕ್ಕ ಕೆಲವರು ಸತ್ಯದಡೆ ಓಪನ್ ಎಲ್ಲ ಅನ್ಪೇರು ಅಣ್ಣ ಕರೆಕ್ಟಾಯಿನ ವರ್ಡು ಬೊಕ್ಕ ಅವು ದಾಯ ಪನೀರ ಬಲ್ಲಿ ಕೆಲವರು ಭೂತಾದಾಡೆ ಓಪನ್ ಅಂಚ ಪಂಡ್ರ ಬಲ್ಲಿ ಅನ್ಪೇರು ಆಯ್ತು ಬೊಕ್ಕ ಜಿಲ್ಲೆ ಕನ್ಕ್ಲೂಷನ್ ಇರ್ನಲಕ್ಕ ಅವೆತ್ತ ಬಗ್ಗೆ ಪನ್ನೊಡೊಂದು ಇತ್ತಂಡ ಈ ಭೂತ ದೈವ ಸತ್ಯ ನೆತ್ತ ಬಗ್ಗೆ ವಿಸ್ತಾರವಾಯಿನ ಚಿಂತನ ವಿಚಾರಲ್ಲ ಬರೋಲ್ಲ. ಒರಿಯೊರಿಯನ್ನ ಚಿಂತನೆ ಒಂಜೊಂಜಿ ರೀತಿಟ್ ನಮ್ಮತ್ತೆ ಒಂಜಿ ಡಾಕ್ಟರ್ ನಡೆ ಪೋಂಡ ಆರನೊಂಜಿ ಒಪಿನಿಯನ್ ಬೇತೆಪ್ಪುಂಡು ಅತನ ಒಂಜಿ ಅಡ್ವೊಕೇಟ್ ನಡೆ ಪೋಂಡ ಆರನೊಂಜಿ ಒಪಿನಿಯನ್ ಬೇತೆಪ್ಪುಂಡು ಈ ರೀತಿ ಬೇತೆ ಬೇತೆ ಎಪ್ಪುನಿಡ್ದಾದ್ರ ಅವು ನಮ್ಮ ಅರ್ಥ ಮಲ್ತೊಂದು ಲೆಕ್ಕನೆ ಗೊತ್ತಾಂಡೆ. ಕೆಲವೇರ್ನ ಪಾಲಗ್ ಭೂತ ಪಂಡ ದಾದನೊಂಜಿ ದುಷ್ಟ ಶಕ್ತಿ ಕೆಲವು ನಮ್ಮ ತುಳುವೈರನ ದುಂಬುಡ್ದಿಂಚಿ ಅವು ಈರು ಪಂಡಿಲೆಕ್ಕ ನೆಂಚ ಈ ಭೂತದಾಡೆ ಬೋದು ಬರ್ಪೆ ಪಂಡ ಅಗೇಲಿಗೆ ಬೋದು ಬರ್ಪೆ ನಂದಿತ್ತನ ಅತನ ಅಲ್ಲಿ ನೀ ಭೂತಗೆ ಮಾರೆ ಅಡವರೆ ಬೋದು ಬರ್ಕ ಪಂಡ ಕೆಲವೇರ್ನ ಯೋಚನೆ ಅವು ಒಂಜಿ ಸತ್ಯ ಅಂದ್ ಅಂಚ ದೈವ ಪಂಡಲ ಅಂಚನೆ ಒಂಜಿ ದುಂಬುದ ಒಂಜಿ ಪಾರಂಪರಿಕವಾದ ಒಂಜಿ ಪದಟ್ಟು ಬತ್ತನ ಅಂಚಿತ್ತನ ಇಂದೊಂದು ಪನೊಲಿ ಇತ್ತೆ ನಮ್ಮ ಪನ್ನೊಂದು ಇತ್ತಂಡ ಕೆಲವರು ಈ ರೀತಿ ಪನ್ಪೇರು ಎಂಚ ಪಂಡ ಸತ್ಯ ಭೂತ ದೈವ ಅತೆ ಅಪಗ ಸತ್ಯಲು ಪಂಡ ನಮ್ಮನೊಂಜಿ ಎಡ್ಡೆ ರೀತಿ ಕಾಪುನಾಕ್ಲು ದೈವಳು ಪಂಡ ನಾಂಕ್ ತೆರಿದೊಂಜಿ ತಪ್ಪು ಸಾದಿ ಮಲ್ತೊಂದಿತ್ತನ ಸರಿ ಒಂಜಿ ಬುದ್ಧಿ ಪನ್ಪುನಾಕ್ಲು ಈ ಭೂತ ಪನ್ಪಿನ ಎಂಚ ಗೊತ್ತುಂಡೆ ಕೆಲವೇರ್ನ ಅರ್ಥಾಡು ಈ ದದಾಣಲ ದುಷ್ಕೃತ್ಯ ಮಲ್ಪುನೆಂದಿತ್ತನ ದೈವಳಟ್ ಒಂಜಿ ದೂರು ಪನ್ಪುನೆಂದು ಅಪಗ ಅಂಚಿನಕ್ಲಿಗೆ ಚಡಿತ ಪೆಟ್ಟು ಪಾಡ್ನ ಈ ರೀತಿದ ವಿಚಾರಕ್ಕೆ ಬರ ಭೂತ ಪನ್ಪಿನ ಗುಣ ಪನ್ಪಿನ ಒಂಜಿ ಅರ್ಥ ಪನ್ಪಿನ ಒಂಜಿ ಇಂದು ಬೊಕ ದೈವ ಭೂತ ಬೊಕ್ಕ ನಮ್ಮ ಸತ್ಯ ಪನ್ಪಿನ ವಿಚಾರ ಐಟು ಒರಿಯೊರಿಯನ ಚಿಂತನೆಲು ಒರಿಯೊರಿಯನ ವಿಚಾರలు ಮಾತ್ರ ಸುಮಾರು ಉಳ್ಳ ದಯಪಂಡ ನನ್ನ ದುಂಬಗ್ಲ ನಮ್ಮ ಈ ವಿಚಾರನ ಮಾತ್ರ ದುಂಬು ಪಾತ್ರ ಒಂದು ಪೋಪುನ ಚಿತ್ನ ಪೊರ್ತುಡ್ಲ ಬೇತೆ ಬೇತೆ ತೆರಿನ ಚಿತ್ನಕ್ಲೆಟ ನೆತ್ತ ಬಗ್ಗೆ ಒಂಜಿ ಸಂಕ್ಷಿಪ್ತವಾದ ನಮ್ಮ ಒಂಜಿ ಆಯ್ತ ಪದ ಬಳಕೆ ಬೊಕ್ಕ ನೇಮಡ್ದಾದ ವಾ ರೀತಿ ಬರ್ಪುಂಡು ಪುರ ಪಂಚಿತ್ನ ವಿಚಾರದ ಬಗ್ಗೆ ನಮ್ಮ ಪಾತ್ರಡು ಈ ರೀತಿ ಕೇಣ್ಣಾಗ ಭೂತ ದೈವದ ಬಗ್ಗೆ ಪಾತ್ರನಿಗೆ ನಮ್ಮ ಉದಾಹರಣೆಗೆ ಕೋಲ ಬೊಕ್ಕ ನೇಮ ಇಂಚಿನ ಬಗ್ಗೆ ಎಟ್ಲ ಪನ್ಪ ಕೆಲವರಿನ ಪ್ರಕಾರ ಎಂಚ ಪಂಡ ಈ ರಾಜನ್ ದೈವಳಿಗೆ ಮಾತ ಆಪುನ ಚಿತ್ನ ಮಲಮಲ್ಲ ಇಂದು ಪೂರ ಉತ್ಸವ ಇಂದು ಆಪುಂಡು ಅವೇನು ಪೂರ ನೇಮ ಅಂತ ಪನ್ಪೇರು ನಮ್ಮ ಚಾವಡಿಡ ಆರಾಧನೆ ಮಲ್ಪನೇಕ ಪೂರ ನಮ್ಮ ಅವೈತೆ ಭೂತೋಳು ಒಂದು ಪಂಡ ಆ ರೀತಿ ಮಲ್ಪೇರು ಎಂಚ ಈ ರಾಜನ್ ದೈವಳು ಅತನ ಉಳ್ಳಾಕ್ಲು ಇಂಚಿನ ಏನು ಪೂರ ದೆಯ್ಯೂರು ಅತನ ದೈವೇರು ದೈವಂಕುಳು ಎಂಚ ಪೂರ ರೀತಿ ವಿಂಗಡಣೆ ಮಲ್ಪನ ಪೊರ್ತುಡು ಅವೇನು ಪೂರ ದೈವ ಅಂತ ಪಂಡತ್ತು ಈ ನಮ್ಮ ಚಾವಡಿಡು ಪೂರ ಆರಾಧನೆ ಮಲ್ಪನ ಏನು ಪೂರ ಭೂತ ಪಂಡದು ಅಂಚ ಈ ಭೂತಲೆಗೆ ಆಪುನ ಚಿತ್ನ ಸೇವೆ ಪೂರ ಕೋಲ ಅಂದ್ ಆ ದೈವಳಿಗೆ ಪೂರ ಆಪುನ ಚಿತ್ನ ನೇಮ ಅದು ಪಂಡ ಆ ರೀತಿ ಪೂರ ವಿಂಗಡಣೆ ಪೂರ ಪಂಡ ಯೋಚನೆ ಪೂರ ಉಳ್ಳ ಪನ್ಪಿನ ಒಂಜಿ ಪನ್ಯಾರೆ ಅನು ಬಾಯ್ ಅವೇ ಕೆಲವು ಫಿಲ್ಮ್ ಸಾಂಗ್ ಗುಡ್ಡದ ಭೂತ ಅಂತ ಗುಡ್ಡದ ಭೂತ ದೈವದ ದೈವ ಧರ್ಮ ದೈವ ಒಂಜಿ ಉಂಟು ಅಂಚದಿಪ್ಪುನಾಗ ಅವು ಒಂಜಿ ಕನ್ಫ್ಯೂಷನ್ ಉಂಟು ಐಕೆ ನಮ್ಮ ಇರ್ ಮಲ್ಲಾಕ ಐತ ಬಗ್ಗೆ ಮಸ್ತ್ ತೆರಿನಕಲೆ ನೆಕ್ಸ್ಟ್ ತಿಕ್ಕೊಂದಿಪ್ಪು ಅಕಲ್ನಾಗ ಬಟ್ ಈರ್ ಪನ್ನೆಟ್ ಇದಕ್ಕೆ ಕರೆಕ್ಟ್ ಅವೇ ಕೆಲವರನ್ನ ಯೋಚನೆಗೆ ಬಿಟ್ಟು ನಾವು ಕೆಲವು ಆಲೋಚನೆ ಬಿಟ್ಟು ಇಟ್ಟು ದೈವಾರಾಧನೆ ಓಕೆ ಇತ್ತೆ ದೈವಾರಾಧನೆ ಆತ ನಾವು ಪಂಡ್ರ ಬಲ್ಲಿ ಬಟ್ ಭೂತಗಳ ಸಂಬಂಧ ಉಂಟು ಅಂಚ ಪಂಡ ಒಂಜಿ ಪುದರ್ ಆ ಗುಣಕ್ಕೋಸ್ಕರ ನಮ್ಮ ಜನಕ್ಲ ಅವೇನ ಅಂಚ ರೀತಿ ವಿಂಗಡಣೆ ಕರೆಕ್ಟ್ ಕರೆಕ್ಟ್. ಇತ್ತೆ ಉದಾಹರಣೆಗೆ ಗುಡ್ಡದ ಭೂತ ಪಂಡರ್ ಈ ಗುಡ್ಡದ ಭೂತ ಪಂಡಿನ ನಮ್ಮ ಜಾಸ್ತಿ ಆದಿ ಭೈರವನಾದಿಪ್ಪು ಅತಡ ಗುಳಿಗನಾದಿಪ್ಪು ಇಂಚಿನೇನು ಪೂರ ನಮ್ಮ ಆ ರೀತಿ ವಿಂಗಡಣೆ ಅತಡ ನಮ್ಮ ಹಿರಿಯಾಕ್ಲು ಕಲ್ಲು ಬಾರ್ದ ಗುಡ್ಡೆ ನಮ್ಮ ಒಂದಿತ್ತಿನ ಅವೇನು ಪೂರ ನಮ್ಮ ಭೂತೋಳು ಮಾಡದ ಮನಪ ಅಂಚಾದಿಪ್ಪನಾಗ ಒಂಜೊಂಜಿ ಯೋಚನೆದ ಮಿತ್ತ್ ಅವು ಒಂಜೊಂಜಿ ಪದಕ್ಕುಲು ಬರ್ಪುನ ಪನ್ಪುನ. ಇತ್ತದ ಜನರೇಷನ್ ಅವು ಚೇಂಜ್ ಆವೊಂಡು. ಕೆಲವೆರ್ನ ಐಕ್ ವಿರೋಧ ಇಂಚ ಬಂದ್ರ ಬಲ್ಲಿ ಇಂಚ ಬಂದ್ರ ಅವು ಎಂಚಿನ ನಮ್ಮ ದುಂಬುದ ಎಪಿಸೋಡ್ ತೂಕ. ಐಕ್ ದುಂಬು ನಮ್ಮ ಕನ್ನವಾರ ಬಂತ ನೆಕ್ಸ್ಟ್ ಚಾಕ್ರಿ ದಕ್ಕಲ್ನ ಬಗ್ಗೆ ಪಾತೆರ. ಇದು ಒಂಜಿ ದೈವಾರಾಧನೆ ಬಂದಾಗ ಇರ್ಮುರಣೆ ಬಂತಾರೆ ಪತ್ತಪ್ಪೆ ಜೋಕುಲು ಸೇರ್ದು ಮನ್ಪುನಂಚಿನ ಕಾರ್ಯಕ್ರಮ ಅಂಚದಿಪ್ಪುನಾಗ ಪತ್ತಪ್ಪೆ ಜೋಕುಲು ಒರಿಯರಿಗೆ ಒಂಜಿ ಬೇಲೆ ಇಪ್ಪುಂಡು. ಅಟ್ ವಾವು ಇಂಚ ವಿಂಗಡಣೆ ಮಂತೇರು ಬೊಕ್ಕ ಅವು ಎಂಚ ಬೇಲೆ ಮನ್ಪುಡು ಅಕ್ಲ ಐನವೇ ಬೇಲೆ ಮನ್ಪುಡು ಒಂಜಿ ಇಪ್ಪುಂಡು. ಐತ ಬಗ್ಗೆ ಇರ್ಪುಂಡು ಅವೆತ್ತ ಬಗ್ಗೆ ಪನೊಡು ಇತ್ತಂಡ ಒರಿ ಒರಿ ಒಂಜೊಂಜಿ ಜಾತಿ ವರ್ಗಗ್ ಅತಡ ಒಂಜೊಂಜಿ ಮುಕ್ಲೆಗ್ ಕಟ್ಟುಪಾಡು ಪನ್ಪಿನ ಮಂಚಿತ ಬರ್ಪುಂಡು. ಅವೆಟ್ ಎಂಚ ಬರ್ಪುಂಡು ಪಂಡ ಇತ್ತೆ ಉದಾಹರಣೆಗೆ ಪನೊಡು ಇತ್ತಂಡ ಇತ್ತೆ ಈ ನಲಿಕೆ ಸಮಾಜ ಅಂಚನೆ ಪರವ ಸಮಾಜ ಅಂಚನೆ ಪಂಬದೇರ್ನಕ್ಲು ಇಂದು ಭೂತ ಕಟ್ಟುನೊಂಜಿ ವಿಭಾಗಡ್ ಬತ್ತಂಡ ಈ ಶುದ್ಧ ಮುದ್ರಿಕೆ ಪೂರ ಮಲ್ಪುನಂಚಿತ್ತನ ಪಂಡ ಆ ಸಾನ್ನಿಧ್ಯದ ಒಂಜಿ ಶುದ್ಧ ಮುದ್ರಿಕೆ ಅತಂಡ ಜೀಟಿಗೆದ ಸೇವೆ ಇಂದು ಪೂರ ಈ ಮಡಿವಾಳ ಸಮಾಜಕ್ಕೆ ಬರ್ಪುಂಡು. ಬೊಕ್ಕ ಕೆಲವು ರೀತಿಡ್ ಪನೊಂಡು ಸೇರಿಗಾರನಕ್ಲು ಪನ್ಪೇರು ಅತನ ವಾದ್ಯದಾಕ್ಲು ಅಕ್ಲೆ ಅಕ್ಲ ಅಕ್ಲನೆ ಒಂಜಿ ರೀತಿ ನೀತಿದ ಚಾಕ್ರಿ ಬರ್ಪುಂಡು. ಕೆಲವು ಪುಜಾರ್ಮೆದಾಕ್ಲು ಇಪ್ಪೇರು ಅವಿಟ್ ಕೆಲವು ಗೌಡ ಸಮಾಜದಾಕ್ಲು ಉಂತುವೇರು ಅಂಚೆ ಬೇತೆ ಬೇತೆ ರೀತಿದ ಸಮಾಜದಾಕ್ಲು ಅಕ್ಲ ಪಾತ್ರ ಅಲ್ಪ ಬರ್ಪುಂಡು. ಈ ನಮ್ಮ ದುಂಬುದ ಪೊರ್ತುಡೆ ಒಂಜಿ ಪನೊಡೊಂದು ಇತ್ತನ ಗುತ್ತು ಬರ್ಕೆದಾಕ್ಲು ಗುತ್ತು ಗುತ್ತು ಅಕ್ಲು ಪೂರ ದುಮ್ಮುಂತಾದ ಒಂಜಿ ಅವತ್ತ ಮದಿಪುದ ಚಾಕ್ರಿ ಮಲ್ಪುನವಡು ಅತನ ಸಂಸಾರದ ಹಿರಿಯ ಅಕ್ಲ ಒಂಜಿ ಮದಿಪುದ ಚಾಕ್ರಿ ಈ ರೀತಿದ ಪೂರ ಬರ್ಪುಂಡು. ಅಂಚಾದಿಪ್ಪುನಾಗ ಪ್ರತ್ಯೇಕ ಪ್ರತ್ಯೇಕವಾದ ನಮ್ಮ ಪಾತೆರೊಡೊಂದು ಇತ್ತಂಡ ಇನ್ನಿತ್ತ ದಿನ ನಮ್ಮ ಒಂಜಿ ದೈವ ಕಟ್ಟುನಕಲ್ನ ಬಗ್ಗೆ ಬಗ್ಗೆಲ್ಲ ಪಾತೆರೊಳಿ ಅಂಚನೆ ನಮ್ಮ ಮಡಿವಾಳ ಸಮಾಜ ಅಕಲ ಒಂಜಿ ಪಾತ್ರ ವಾ ರೀತಿ ಬರ್ಪುಂಡು ಪನ್ಪುನ ವಿಚಾರವಾದ ನಮ್ಮ ಇನಿ ಜನಕ್ಲೆಗ್ ತೆರಿಪಾಕ. ವಿಶೇಷವಾದ ಮಡಿವಾಳ ಸಮಾಜ ಮಡಿವಾಳ ಸಮಾಜ ಪಂಡ ನಮಕ್ ಗೊತ್ತುಂಡು ಎಂಚ ಮಾಚಿದೇವ ದೇವರನ್ನ ಒಂಜಿ ಆರಾಧನೆ ಅಥವಾ ವೀರಭದ್ರ ದೇವರನ್ನ ಆರಾಧನೆ ಪೋಪುನಂಚಿತ್ತಿನ ಸಮಾಜ. ಅಪಗ ಅಕಲ ಮೂಲ ಪಾತ್ರ ಮೂಲ ಎಂಚ ಪಂಡ ಒಂಜಿ ಕೊಡಿನಾಡು ಅದನ್ನು ಕೊಂಡಿಯಾಡಿಂದಾದ ಪಂಡ ಅವೇಕೊಂಜಿ ಕುಂಟು ಕುಂಟು ಬಾಡ್ನಿ ಪಂಡ ಪತಾಕೆ ಓ ಆ ಉತ್ಸವ ಪನ್ಪಿನ ಉಂಡು ಪನ್ಪಿನ ಒಂಜಿ ಆ ರೀತಿ ಬೇಲೆ ಅಕಲ ಸೇವೆಗೆ ಅಂಚ ಅಂಚ ಬೊಕ್ಕೊಂಜಿ ರೀತಿ ಎಂಚ ಪಂಡ ಅಕಲ ಸೇವೆ ಮುಖ್ಯವಾದ ಜೀಟಿಗೆ ಜೀಟಿಗೆ ಪನ್ಪಿನ ನಮಕ್ ಮಾದರಿಗಳು ಒಂಜಿ ಬೊಲ್ಪು ಒಂಜಿ ದೈವದ ಸೇವೆಡು ಬೊಲ್ಪು ಪನ್ಪಿನ ಲೆಕ್ಕಾಚಾರ ಅಂದಿತ್ತರ ಅವ ಜೀಟಿಗೆ ಅತನ ಸತ್ಯ ಜೀಟಿಗೆ ಪಂಡ ಕೆಲವು ದೈವಗಳಿಗೆ ಬೋಡಿ ಬೋಡಿ ಅಂಚ ದಿಪ್ಪನಾಗ ಆ ಜೀಟಿಗೆ ಇಟ್ಲ ಪಂಚ ಜೀಟಿಗೆ ಎಂದುಂಡು ಕೋಲು ಜೀಟಿಗೆ ಎಂದುಂಡು ಇಂಚ ಇಂಚ ಬೇತೆ ಬೇತೆ ವಿಂಗಡಣೆ ಪೂರ ಉಳ್ಳ. ಅಪಗ ಮಡಿವಾಳ ಸಮಾಜದ ಪಾತ್ರ ಆ ರೀತಿ ಬರ್ಪುಂಡು. ಇತ್ತೆ ಕೆಲವು ಸೀಮೆದ ಕಟ್ಲೆಗೆ ತೋಂಡೊಂದಿತ್ತಿನ ಆ ಸೀಮೆಡ್ ದೈವದ ಮುಖಪತ್ತುನ ಅಧಿಕಾರ ಅಕ್ಲೆ ಮಡಿವಾಳ ಸಮಾಜದಕ್ಲೆ ಆ ದೈವಳೆನ ಮುಖಪತ್ತುನಂಚ ಕಟ್ಲೆಲ್ಲ ಉಂಟು. ಅಂಚ ದಿಪ್ಪನಾಗ ಅಕಲ ಪಾತ್ರ ಎಂಚ ಪಂಡ ಈ ಚಾವಡಿ ಅತನ ನಮ್ಮ ನೆಟ್ಟು ದಾದ ಈ ಕೊಡ್ನಾಡು ದಾದಪುರ ಉಂಡು ಕೆಲಸ ಕಾರ್ಯ ಅಲ್ಪ ಈ ಶುದ್ಧ ಮುದ್ರಿಕೆ ಮಲ್ಪುನಂಚಿತ್ನ ಇದು ದೈವಾರಾಧನೆ ಮಾತ್ರ ಅಂದತ್ತೆ ಕೆಲವು ಪೆದ್ದನ ಇಲ್ಲಡೆ ಶುದ್ಧಾಚಾರ ಮಲ್ಪುನಂಚಿತ್ನ ಸಮಾಜ ಅಂಚನೆ ನಮ್ಮ ಸೈತನ ಇಲ್ಲಲ್ಲ ಮರಣದಲ್ಪಲ್ಲ ಒಂಜಿ ಬೋದು ಶುದ್ಧಾಚಾರ ಮಾತ ವಿಚಾರ ಬರ್ತಿನ ನಮ್ಮ ತುಳುವೇರನ ಒಂಜಿ ಕಟ್ಲೆಡು ಉಂಡು. ಅಂಚಾದಿಪ್ಪನಾಗ ಅಕಲ ಪಾತ್ರ ಆ ರೀತಿ ಪೋಪುಂಡು ಅಲ್ಪ ನೆಪಕ ನೆತ್ತ ಬಗ್ಗೆ ನಮ್ಮ ನನ್ನಲ ದುಂಬಗ ಆ ವ್ಯಕ್ತಿ ಐತ ಬಗ್ಗೆ ನಮ್ಮ ಪಾತ್ರ ನಂಚಿತ್ನ ಕೆಲಸ ಮಾಡ್ತದೆ ಜನಗಳಿಗೆ ತೆರಿಪಾವನ ವಿಚಾರ ನಮ್ಮ ಮಲ್ಪುಕ. ಅಂಚನೆ ನನ್ನ ನಮ್ಮ ಈ ಕಟ್ಟುನಕಲ್ನ ವಿಚಾರದಿಂದ ಬಣ್ಣಾಗ ಅವೇ ಪಂಡಿಲ ಕಡೆ ಮೂಜಿ ವಿಂಗಡಣೆ ಅದು ಬರ್ಪೇರೆ. ಇತ್ತೆ ಕೆಲವು ಈ ಕಲ್ಲುಟ್ಟಿನ ಗುಳಿಗನ ಇಂಚಿನ ಬೇಕು ಪೂರ ನಲಿಕೆ ಸಮಾಜದಕಲು ಬರ್ಪೇರೆ. ಅಂಚನೆ ಈ ಕೆಲವು ಧರ್ಮದ ಇವುಳೇನು ಮತ ಜುಮಾದಿ ಬೊಕ್ಕ ಇಂಚ ಬೇತೆ ಬೇತೆ ರಕ್ತೇಶ್ವರ ಇಂಚಿನ ಪೂರ ಪರವೇರಿನಕ್ಲು ಪೂರ ಬರ್ಪೇರೆ. ಅಂಚನೆ ನಮ್ಮ ಒಂತೆ ಈ ಮರ್ಗಿಲುಡೊಂತೆ ಕಮ್ಮಿ ಅಂಡಲ ನಮ್ಮ ಬಡಕಾಯಿದ ಅಂಚಿ ಪೂರ ಪೋನಾಗ ಪಂಡ ಉಡುಪಿ ಒಂದು ಅಂಚಿ ಸೈಡ್ ಪೂರ ಪೋನಾಗ ನಮಕ್ಕೊಂತೆ ಪಂಬದೇರ್ನ ಸಮಾಜದ ಅಕ್ಲ ಕೆಲವೊಂಜಿ ಧರ್ಮ ದೈವಳಿಗೆ ಮಾತ ಪಂಡ ಮಲಮಲ್ಲ ದೈವಳಿಗೆ ಮಾತ ಕಟ್ಟುನಂಚಿತ್ನ ನಮ್ಮ ಜುಮಾದಿಗಾದಿಪ್ಪು ಅತನ ನಾಲ್ಕೈತಾಗ ಇಂಚಿನ ಮಾತ ದೈವಳಿಗೆ ಮಾತ ಕಟ್ಟುನಂಚಿತ್ನ ವರ್ಗ ಅಕ್ಕಲ್ನ ಇಟ್ಲ ಬರ್ಪುಂಡು. ಅಂಚಾದ ಕೆಲವು ರೀತಿದ ವಿಚಾರಗಳ ಮಾತ್ರ ಬರ್ಪ ನನ್ನ ಸೇರಿಗಾರ ಸಮಾಜದ ಬಗ್ಗೆ ನಮಗೆ ಗೊತ್ತಿಲ್ಲ. ಅಕಲ ಮುಖ್ಯ ಪಾತ್ರ ಆ ವಾದ್ಯದ ಸೇವೆ ವಾದ್ಯ ನಿನಾದ ಸೇವೆ ಆ ಪುಣ್ಯ ಹೆಜ್ಜೆ ಅಂಚ ಆ ರೀತಿಯಲ್ಲಿ ಬರ್ಪುಂಡು. ನನ್ನ ಮುಖ್ಯವಾದ ಪನೊಡೊಂದು ಇತ್ತಂಡ ವವ್ವ ರೀತಿಲಿ ಪೂರ ನಡತೊಂದು ಬರ್ಪುಂಡು ಪನ್ಪಿಂಚಿ ತನ್ನ ಲೆಕ್ಕಾಚಾರ ನೀರು ಕೇಂದ್ರ ಅಪಗ ಸುರೂಕು ಅವೆಟಿತ್ತೆ ಒಂಜಿ ಚಾವಡಿತ ಇಲ್ಲೆಚ್ಚಿಲ್ ನೇಮ ಆವಡು ಅತನ ಒಂಜಿ ಗ್ರಾಮದ ನೇಮ ಆವಡು ಅತನ ಒಂಜಿ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಿನ ನೇಮ ಆವಡು ಇಂಚ ಬೇತೆ ಬೇತೆ ರೀತಿಲಿ ಪೂರ ಆಪುಂಡು. ಅಪಗ ಈ ಜನಕ್ಲೆಗ್ ಮುಖ್ಯವಾದ ಉಲ್ಪರ್ದ ಆರಂಭ ಆಪುಂಡು ಪಂಡ ಸುರುಕಾದ್ ಒಂಜಿ ದಿನ ನಿಗಂಟು ಮಲ್ಪುನು ಬೊಕ್ಕ ಆ ಊರ್ದ ಗುತ್ತು ಬರ್ಕೆದಾಕ್ಲಿತ್ತನ ತನ್ನ ಗ್ರಾಮ ದೇವರಿಗೆ ಒಂಜಿ ಅವೆತ ಬಗ್ಗೆ ಒಂಜಿ ತೆರಿಪಾವನ ಕಟ್ಲೆ ಪೂರ ಉಂಡು. ಬೊಕ್ಕ ವಿಶೇಷವಾದ ನಮ್ಮ ಪನೊಡುದಿತ್ತಂಡ ಒಂಜಿ ದೈವಾರಾಧನೆ ಒಂಜಿ ಜಾಲ ನಮ್ಮ ಇಲ್ಲ ನಮ್ಮ ಪನ್ಪ ನಮಕ್ ಪ್ರತಿದಿನವೂ ಜಾಲ ಅಂಡ ಆ ದೈವಳು ಉಂಡಾಪುನ ದಿನ ಅವು ಜಾಲ ಮುಂದೆ ಅವು ರಾಜ್ಯದ ಕಲ ರಾಜ್ಯದ ಕಲ ರಾಜ್ಯದ ಕಲ ಪಂಡ ಆ ರಾಜ್ಯದ ಕಲ ಪನ್ಪಿನ ಆಣಿತ ದಿನ ಆತ ಪವಿತ್ರ ಅವು ಅಲ್ಪ ಅವೇ ರೀತಿ ಅನಾಚಾರ ಪುರ ಆ ರೀತಿ ದಯ ಪಂಡ ಸಂತೋಷದ ದಿನ ನಮ್ಮ ಒಂಜಿ ಬೊಕ ಪನ್ಪ ಈ ಪೊರ್ತು ನಮ್ಮ ತುಲೆ ದೈವಾರಾಧನೆ ಪನ್ಪಿನ ಕತ್ತಲೆ ಕಾಪ ದೈವನ ಒಂಜಿ ನುಡಿ ಕೊರ್ಪುಂಡು ಅತನ ನಮಕ್ಲ ಒಂಜಿ ತೆರಿನಂಚಿತ್ತ ವಿಚಾರ ದೈವಳಿಗೆ ಮಾತ ಉಲ್ಲಾಸದ ಪೊರ್ತು ನಮ್ಮ ನರಮಣಿಲೆಗೆ ಒಂಜಿ ಆಯಾಸದ ಪೊರ್ತು ಆಂಡಲ ಸಂತೋಷದ ಗಳಿಗೆ ಸಮಾರಂಭದ ಪೊರ್ತು ಪಂಡ ಆ ರೀತಿತ ಒಂಜಿ ವಿಚಾರ ಅಂತ ಪನ್ನೊಂದು ಇದೆ ನಮ್ಮ ರಾತ್ರಿ ಜಪ್ಪುನ ಪೊರ್ತು ದೈವಲು ಸಂಚಾರದ ಪೊರ್ತು ಖಂಡಿತ ಆಂಡ್ಲ ನಮ್ಮ ಕಾಯಿನ ಆ ಕಾತುಕುಲು ನಮ್ಮ ಪೊರ್ತು ಅವು ಬಲ್ಪ ಆಂಡ್ಲ ನಮ್ಮ ಕಾತುಲು ನಾಕ ನಂಬಿಕೆ ಸತ್ಯ ಸತ್ಯ ಅವು ಇತ್ತೆ ನಮ್ಮ ನೇಮ ಇಂದೊಂದು ಪಂಡೊಂದಿತ್ತನಲ್ಲ ನಮ್ಮ ಪಟ್ಟಾಪರಕ್ಕೆ ಇಂದೊಂಜಿ ಪದ ಬಾರಿ ಒಂಜಿ ಅದ್ಭುತವಾಯಿನ ಒಂಜಿ ನಂಬಿಕೆ ನಮ್ಮ ತುಲೆ ನಮ್ಮ ವಾರಿ ತಯಾರಿಕೆ ಮಲ್ಪ ಪಂಡ ಎನ್ನ ಕಾರ್ಯ ಆಂಡಂದಿತ್ತನ ಅತನ ಎನ್ನ ದೈವಗ್ ಯಾನ್ ಒಂಜಿಕೊಂಡೆ ಪೇರು ಕೊರ್ಪ ಗೊತ್ತಾಂಡೆ ಪಂಡ ಒಂಜಿಕೊಂಡೆ ಅವನಿಗೆ ಖುಷಿಯೇ ಬೇಕು ಇತ್ತು ಈ ಪನ್ನಗಲ್ಲ ಒಂಥರ ವೈಬ್ರೇಷನ್ ದಾಡ ಆ ಫೀಲೇ ಬೇಕು ಅವು ಅನುಭವಿಸನಕ್ಲೆ ಮಾತ್ರ ಗೊತ್ತಾಗ ಆ ಒಂಜಿಕೊಂಡೆ ಪೇರು ಪನ್ಪಿನ ಪದ ಉಂಡತೆ ಅವು ಬಾರಿ ಒಂಜಿ ಅರ್ಥಪೂರ್ಣವಾಯಿನ ಚಿತ್ನ ಪದ ಇತ್ತೆ ನಮ್ಮ ಈ ನಮ್ಮ ಇತ್ತೆ ಎಕಡೆ ಒಂಜಿ ವಿಚಾರ ಪೂರ ಪಾತೆರ್ ಹೆಚ್ಚ ಪಂಡ ನೇಮ ಕೋಲ ನೆತ್ತ ಬಗೆಟ್ ದಾದ ವ್ಯತ್ಯಾಸ ಈ ರೀತಿ ಇಂದುಲ ಒಂಜಿ ರೀತಿ ನಮ್ಮ ಇಂಚ ಪನ್ಪ ಒಂಜಿಕೊಂಡೆ ಪೇರು ಅತನ ನರ್ತನದ ಸೇವೆ ಗಗ್ಗರದ ಸೇವೆ ಇಂದು ಪೂರ ಬೇತೆ ಬೇತೆ ರೀತಿ ನಮ್ಮ ಅವೆತ ಬಗ್ಗೆ ಪನ್ಪಿನ ಚಿತ್ತ ವಿಚಾರಲು ಇದು ಶೇರಿಗಾರನಕಲ್ನ ಆಂಡ್ ಐರ್ದು ಬುಕ್ಕ ಒಂಜಿ ಪನ್ಪುಂಡ ಏರ್ಬೋ ಇಂಪಾರ್ಟೆಂಟ್ ಮಣ್ಣ ಕಟ್ಟುನಕಲ್ನ ಪಂಡಾರು ಬೊಕ್ಕ ನಮ್ಮ ಕುಂಟುದ ಆಯ್ತು ಅವು ಬೋಡಿ ಸಿಂಗಾರಗೋಸ್ಕರ ನೆಕ್ಸ್ಟ್ ಏರ್ ಬರ್ಪೇರು ಪೂಜಾರಿ ಮೇಕಂಚಿ ಪೂಜಾರ್ಮೆದ ವಿಚಾರದ ಬಗ್ಗೆ ಬರೋಣ ಒಂಜ ಆ ಗ್ರಾಮಡು ಅತನ ಆ ದೈವಳಿನ ಚಾಕ್ರಿ ಮಲ್ಪುನಂಚಿತ್ನ ವರ್ಗ ಪಂಡ ದರ್ಶನ ಗುಂತು ನಕಲಾದಿಪ್ಪು ಅತನ ದೈವದ ಮುಕ್ಕಾಲ್ದಿ ಇಂದು ಪನ್ಪೆ ಈ ರೀತಿದ ವರ್ಗದಕ್ಲು ಬರ್ಪೇರು ಪಂಡ ಅವೆಟ್ಟಿತ್ತೆ ಕೆಲವು ಪುಚಾರ್ಮೆ ಮಲ್ಪೇರ ಪುಚಾರಿನಕ್ಲು ಬರ್ಪೇರು ಬೊಕ್ಕ ಗೌಡ ಸಮಾಜದಕ್ಲು ಉಂತುವೇರು ಈ ರೀತಿ ಬೇತೆ ಬೇತೆ ವರ್ಗದಕ್ಲು ಪೂರ ಉಂತುವೇರು ಬೊಕ್ಕ ಕೆಲವೊಂಜಿ ಗ್ರಾಮಲೆಟ್ ಪೂರ ಪನೊಡೊಂದಿತ್ತನ ಆಕ್ಲೆಗ್ ಕೈಬಳ್ಳೆ ಆಪುನಂಚಿತ್ನ ಕಟ್ಲೆ ಅದನ್ನ ಒಂಜಿ ಆಕ್ಲೆಗ್ ಒಂಜಿ ಅಧಿಕಾರ ಅಕ್ಲ ಸಂಸಾರ ದುಂಬುದ ಹಿರಿಯಾಕ್ಲು ತಲ ತಲಾಂತರ ಬತ್ತಿನ ಅಂಚಿನಕ್ಲೆ ಆವಡೊಂದು ಬತ್ತ ಇಪ್ಪುಂಡು ಬುಕ್ಕೊಂಜಿ ಕೆಲವು ಕಡೆ ಇಟ್ಟು ತೂವೊಡೊಂದು ಆಯ್ಕೆ ಪನ್ಪುನ ಆಯ್ಕೆ ಪನ್ಪುನ ಇಂಚ ಪಂಡ ದೈವೊಳೆನ ಆಯ್ಕೆ ನರಮಣಿನ ಆಯ್ಕೆ ಒಂಜಿ ಸಂಸಾರಕ್ಕೆ ಒಂಜಿ 10 ಜೋಕ್ಲು ಇತ್ತನ IT ಏರು ತನ್ನ ಚಾಕ್ರಿಗೆ ಅವಡು ಪನ್ಪಿನ ಆಯ್ಕೆನ ದೈವೊಳೆ ಕರಿನ ಸತ್ತಿಲ ಬಂದೆ ಆ ಒಂಜಿ ದೈವದ ಚಾಕ್ರಿ ಮಲ್ಪೊಡೊಂದು ಇತ್ತನ ಅವೆಕೊಂಜಿ ಯೋಗಲ ಬೋಡು ಬಾಕಿ ಎಲ್ಲ ಅಂಚಿತ್ನ ವ್ಯಕ್ತಿಲೇನ ದೈವನೇ ಒಂಜಿ ಆಯ್ಕೆ ನಮ್ಮ ಬೊಕ್ಕಡೆ ಅಂಚ ಅಂಚ ಮುಕ್ಕಾಲ್ ದಿನಕ್ಲ ವಿಚಾರ ಇಂಚ ಬರ್ಪ ಮಾತೆರೆನ ಕಾರ್ಯಭಾಗ ಇಂಚೆಪ್ಪುಡು ಪಂಡ ದೈವೊಳೆನ ಒಂಜಿ ಸೇವೆ ಅವ ಇತ್ತೆ ಪಂಡಿಲೆಕ್ಕನೆ ಇತ್ತೆ ಮಡಿವಾಳ ಸಮಾಜದಕ್ಲು ಒಂಜಿ ಕುಂಟುಪಾಡಿ ಇರಂದಿತ್ತನ ಅಲ್ಪ ಈ ಕೆಲವು ಪುಷಾರ್ಮದಕಲ್ ದಾನೆ ಪೇರು ಅಕ್ಲ ಕೆಲಸ ಅಲ್ಪ ಸಿದ್ಧತೆ ಪೂರ ಮಲ್ಪುನಂಚಿತ್ನ ದೈವದ ಒಂಜಿ ಕಾರ್ಯ ಮಲ್ಪುನಂಚಿತ್ನ ಪೊರೆಪುಂಡು ಅಂಚೆ ನೇಮ ಕಟ್ಟುನ ಸಂಸಾರದಕ್ಲ ಆ ರೀತಿ ಚಾಕ್ರಿ ಬರ್ಪುಂಡು ಸೇರಿ ಅಂಚ ಅಂಚ ಬೇತೆ ಬೇತೆ ರೀತಿ ವಿಂಗಡಣೆ ಆತು ಕೆಲವೊಂಜಿ ಸಂಸಾರದಕ್ಲ ಪೂರ ಸೇರೊಂದು ಪೂರ ಮಲ್ಪುನಂಚಿತ್ನ ಕಟ್ಲೆ ಬೊಕ್ಕಲೊಂಜಿ ವಿಶೇಷವಾದ ಬನೊಂದು ಇತ್ತಂಡ ನಮ್ಮ ತುಳುನಾಡು ಗರ್ನಲ್ ಬಂಡ ಸಾಯಿಬೇರು ಅಂತ ಅರ್ಥ ಗರ್ನಲ್ ಬಂಡ ಸಾಯಿಬೇರು ದಾಯ ಪಂಡ ಇನಿಕ್ಕಲ ಏತೋ ಕ್ಷೇತ್ರಗಳು ಕೆಲವು ಕಡೆ ಇಟ್ಟು ಅವು ಏರ್ನ ಗರ್ನಲ್ ಕೆಂಡ ಅವು ಸಾಯಿಬೇರ್ನ ಗರ್ನಲ್ಲಿ ಅವು ಇಂಚೆ ಕರ್ನಲ್ ಸಾಯಿಬೇರು ಕರ್ನಲ್ ಏತೋ ದಿಕ್ಕಡು ದೈವಲ ಒಂದು ಕೊರ್ನಕ ಬುಲ್ಲೆ ಕೊರ್ನಕ ಲೆಪ್ಪುಂಡು ಲೆಪ್ಪು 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 ಖಂಡಿತ ಅವು ಚಾಕ್ರಿ ದಾಕ್ಲಿ ಲೆಪ್ಪುನಕ ಆ ಪೊರ್ತುಗೆ ಅಕ್ಲೇನ ಲೆಪ್ಪು ಖಂಡಿತ ಚಾಕ್ರಿ ದಾಕ್ಲೆಗ್ ಆ ರೀತಿ ಕಾಣಿಕೆ ಪಂಡ ಬೊಂಡದ ಕಾಣಿಕೆ ಬೊಂಡದ ಕಾಣಿಕೆ ಬೊಂಡದ ಕಾಣಿಕೆ ಅವು ಇತ್ತೆ ನಮ್ಮ ಮದಿಪು ಬತ್ತನಕ್ಲ ಅವಡ ಅತನ ಭಂಡಾರ ಕನ ಕೆಲವು ಇಲ್ಲಲ್ಲಿ ಭಂಡಾರ ಪುರ ಇಪ್ಪು ಅಪಗ ಭಂಡಾರ ಪುರ ಕನತ್ತನ ಒಂಜಿ ಭಂಡಾರದ ಸೇಜ ಅತನ ಮದಿಪುದ ಸೇಜ ಪಂಡದು ಕೆಲವೆರ್ದು ಪಿರಿಂದು ದಾದಪ್ಪ ಒಂಜಿ ರಡ್ಡು ತಾರಾಗೆ ಐಟ್ ಪಿಂಗಾರ ದೈವದ ಬೂಲ್ಯದಿತ್ತು ಪಂಡ ನರಮಣಿ ಏತೆ ಪನವು ಕರಡು ಇಲ್ಲ ಸೇವೆ ಮಲ್ಪೈನ ಏತೆ ಪನವು ದೈವ ಕೊರ್ಪುನೇರಿಗೆ ನಮ್ಮ ಹಿರಿಯಾಕ್ಲಿಗೆ ಅದನ್ನ ನಮ್ಮ ಚಾವಡಿತ ದೈವಳಿಗೆ ಕೊರ್ಪುನಂಚಿನ ಮಾನ್ಯತೆ ಅಂಚ ಅವು ಕೆಲವರೇನು ಅವು ದಾದಪ್ಪ ಅಂತ ಅಂಚ ಆಯ್ತ ಅರ್ಥ ಅಂಚ ಅವು ಇತ್ತೆ ಜಾಸ್ತಿ ಬಂಡ ಇತ್ತೆ ಕೆಲವು ಇಲ್ಲಲ್ಲ ಒಂಜಿ ಪರಕೆ ಬಂದು ಇಪ್ಪೇರು ಕೊರ್ಪೆ ಅಲ್ಲಿ ಬಂಡಾರ ಹೌದು ಅಲೆ ಇಪ್ಪುಜಿ ಅಕೆ ಒಂಜಿ ಎನ್ನ ದಿಪ್ಪೇರು ಎನ್ನ ಬೇಲೆ ಅಂಡ ಕೊರ್ಪೆಮ್ಮ ಎನ್ನ ಜಾಲ ಅಂಚಿನ ಪೊರ್ತುಗು ಜಾಸ್ತಿ ತೋಜುಂದು ಪಂಡ ಹೆಚ್ಚಾದ ಇತ್ತೆ ಕೆಲವು ಇಲ್ಲಾಲು ಪೂರ ಭಂಡಾರ ಇತ್ತೆ ನಂದಿತ್ತಲ್ಲ ಕೆಲವು ಇಲ್ಲಾಡಿ ಇಪ್ಪುಜಿ ಅಂದಾಯ್ತ ಪದ್ದೈ ಬೊಂಗರ್ ಪೂರ ಅಂಚಿತ್ ಇಪ್ಪುಜಿ ಅಣ್ಣ ಇತ್ತೆ ಈತ ಚಾಕ್ರಿ ದಕ್ಕಲ್ನ ಬಗ್ಗೆ ಬಂಡಾರ ಇದು ಚಾಕ್ರಿ ದಕ್ಕಲು ಬಂದಾಗ ಅಕ್ಕಲೆ ಕೊಂಚ ಕಟ್ಟುಪಾಡು ದಿಪ್ಪಡು ಅಕ್ಲೆ ಇಂಚನೆ ಇಪ್ಪೋಡು ದೈವದ ಕಾರ್ಯ ಅನಕ ಅಕ್ಲೆ ಇಂಚೆ ಇಪ್ಪೋಡು ಅವು ಬೇತೆ ಬೇತೆ ಉಂಡ ಅಥವಾ ಒಂಜೇ ಲೆಕ್ಕ ಉಂಡ ಕಟ್ಟುನಾಗ ಬೇತೆ ಬೊಕ್ಕ ಮಡ್ಯ ಅಕ್ಕ ಮಧ್ಯಸ್ಥ ಬಂಡಾರ ಬೊಕ್ಕ ಮಕ್ಕಳು ನಮ್ಮ ಬ್ಯಾಂಡ್ ಅಕ್ಲೆಗೆ ಬರ ಬಂಡಾರ ಅವು ಇಂಚೆ ಇಪ್ಪೋಡು. ನೆತ್ತ ಬಗೆಟ್ ಪನೊಡೊಂದು ಇತ್ತಂಡ ಇತ್ತೆ ನಮ್ಮ ಒವ್ವೇ ಒಂಜಿ ನೇಮದ ನಿಯಮದ ಪ್ರಕಾರ ಒಂದು ಶುದ್ಧಾಚಾರ ಅತಿ ಮುಖ್ಯವಾದ ವಿಚಾರ. ಅಂಚಾದಿಪ್ಪನಾಗ ಇತ್ತೆ ನಮ್ಮ ಇತ್ತೆ ಏರು ಮಡಿ ಒಳ್ಳೆ ಜಿಟಿಗೆ ಬತ್ತನ ಸಂಸಾರ ಅಂಚನೆ ಮುಕ್ಕಾಲ್ ತಿಂತನ ಮುಕ್ಕಲ್ನ ಪಾತ್ರ ಸುರುಕು ಬರ್ತದೆ. ಪಂಡ ನಮ್ಮ ಉಳ್ಳಾಟದ ಬಂಡಾರ ಬರ್ತದೆ, ಬೊಕ್ಕ ಕೊಡ್ನಾಟದ ಅವರದ್ದು ಬೊಕ್ಕ ಈ ಮುಕ್ಕಲ್ನ ಒರಿದಿನಕ್ಲ ಪಾತ್ರ ಬರ್ತದೆ. ಅಂಚಾದಿಪ್ಪನಾಗ ಸುರುಕಾದು ಆ ರೀತಿಯ ಆಚರಣೆ ಪೋಪುಣಂದಿತ್ತಂಡ ನಮ್ಮ ಒಂಜಿ ಅಲ್ಪ ರಾತ್ರಿದ ಒಣಸಿಚ್ಚಿ ರಾತ್ರಿದ ಒಣಸಿಚ್ಚಿ ಆ ಏರು ಈ ದೈವದ ಚಾಕ್ರಿ ಮನ್ಪೇರು ಮುಕ್ಳಿಗೆ ಒಣಸಿಚ್ಚಿ ಅರಿತ ಸೊತ್ತತ್ ಬೇತೆ ಎಂಚನೆ ಪ್ರತ್ಯೇಕವಾದ ಸೊತ್ತು ಅಂಚಿನ ಫಲಾರ ಫಲಾರ ಬನೋಡಿ ಫಲಾರ ಮಲ್ಪುನ ಅಂಚಿನ ಕಟ್ಲೆ ಅಪಗ ಫಲಾರ ಮಲ್ಪುನ ಪೊರ್ತುಡ್ಲ ಇಂದು ಆತೆ ನಮ್ಮ ತಿನ್ಪುನ ವಿಚಾರದ ಬಗ್ಗೆ ಪನೋಡೋದು ಆಹಾರದ ವಿಚಾರ ಬಗ್ಗೆ ಪನೋಡೋದಿತ್ತನ ಫಲಾರ ಮಾತ್ರ ಅವು ಕಾಂಡೆ ಮುಟ್ಟಾಂಡಲ್ಲ ಅಕ್ಲೆ ಫಲಾರ ಮಾತ್ರ ಗುಂಡ ಪುರ ಒಂಜಿ ಪರ್ಪುನ ಅಂಚಿನ ಪುರ ಇತ್ತು ನನ್ನ ಬಾಜಿಯಲ್ಲಿ ಅಂಚೆ ನೀರು ಪುರ ಬರೋದು ಅಣ್ಣ ಅರಿತ ವಸ್ತು ಪುರ ಮುಟ್ಟೆರೆ ಅಂಚೆ ಅವ್ರು ಆ ರೀತಿ ಬರ್ಪುಂಡು ಆಹಾರದ ಬಗ್ಗೆ. ಬೊಕ್ಕ ರೀತಿ ಪನೋಡೊಂದಿತ್ತನ ಶುರುಕು ನಮ್ಮ ಎಣ್ಣೆ ದೆತ್ತೊಂಡು ಅಂಚಿತ್ನ ಕ್ರಮ ಅಂಚ ಶುದ್ಧಾಚಾರ ಶುದ್ಧಾಚಾರಕ್ಕೆ ಬೋಡದು ಅವು ಎಂಚ ಪಂಡ ಆ ದೈವದ ಒಂಜಿ ಸ್ಥಾನದ ಎದುರುಂತುತು ಏರ ಚಾಕ್ರಿ ದಕ್ಲುಳ್ಳೇರಿ ಅಕ್ಲಿಗೆ ಒಂಜಿ ಸಂಸಾರದ ಹಿರಿಯ ಯಜಮಾನ್ರು ಆ ಚಾಕ್ರಿಗೆ ಮೂಜಿ ತಕ್ಕಂದಿನ ಆಯ್ಸದ ಎಣ್ಣೆ ಕೊರ್ಪೆ ಪಂಡತ ಮೂಜಿ ಬೊಟ್ಟದ ಎಣ್ಣೆ ಕೈಟ್ ಐನು ಬಚ್ಚಿರ ಒಂಜಿ ಬಜ್ಜೆ ಇಂದು ಬಾರಿ ಒಂಜಿ ಮಹತ್ವವಾಯಿನ ಚಿತ್ತ ವಿಚಾರ ನೆತ್ತ ಬಗೆಟ್ಲ ನಮ್ಮ ದುಂಬದ ನೆಟ್ಟು ಬರ ಪಾತಿರ ಉಳ್ಳ ಒಂಜಿ ಬಚ್ಚಿರ ಬಕ್ಕ ಬಜ್ಜೆ ನಮ್ಮ ಪ್ರತಿ ಒಂಜಿ ವಿಚಾರ ನಮ್ಮ ದುಂಬು ದೀಪನೆ ಐನು ಅಂಚ ನಮ್ಮ ತುಳುನಾಡ ಪುಟ್ಟಿನ ಹಿಡಿದು ಸೈನೆ ಬಿಟ್ಟ ಎಡ್ಡೆ ಕಾಯಿ ಆಲ್ಕಾರ ಬಚ್ಚಿರೆಲ್ಲ ಬಜ್ಜೆ ಬೋಡಿ ಇಜ್ಜಿ ಖಂಡಿತ ಖಂಡಿತ ಅವೆತ ಬಗ್ಗೆ ನನ್ನ ದುಂಬ ಬೇತನೆ ಎಪಿಸೋಡ್ ಮಾಡ್ಬೇಕು ಇತ್ತ ನೆಟ್ಟು ಮಾತ್ರ ಮಿಕ್ಸ್ ಅಪ್ ಆಪುನ ಅದೇ ಬೇತನೆ ಎಪಿಸೋಡ್ ದುಂಬು ಅಂಚ ಅಂಚಾದ ಅಕ್ಲೆಗ ಶುದ್ಧ ಮುದ್ರಿಕೆಗ ಮೂಜಿ ತಕ್ಕಂದ ಎಣ್ಣೆನ ಕೊರ್ತು ಮಡಿ ಕುಂಟುನು ಕೊರ್ಪೆ ಅಂಚ ಈ ಎಣ್ಣೆ ದೆತ್ತೊಣ್ಣಕ್ಲು ತರೆಕ್ಕ ಮೈಕ ಪುರ ಪೂಜೆ ಒಂದು ಆ ನೆಲಕ್ಕೆ ಮೂಜಿ ಬಿಟ್ಟು ಐನು ಅರ್ಪಣೆ ಮಲ್ತತ್ತು ಮಕ್ಕಳು ಶುದ್ಧಾಚಾರಕ್ಕೆ ಪಂಡತ್ತು ಗುಯಲ್ದ ಕಟ್ಟೆ ತಲ್ಪ ಪೋತು ಒಂಜಿ ಅತನ ಇತ್ತದ ಕೆಲವು ಇಲ್ಲಾಡು ಗುಯಲ್ದ ಕಟ್ಟೆ ಆಂಡ ಚೌಳಿ ನೀರಿಡು ಮೀದು ಚೌಳಿ ನೀರಿಡು ಮೀದು ಶುದ್ಧ ಮುದ್ರಿಕೆ ಆದ ಬೊಕ್ಕನೆ ನಮ್ಮ ದೈವದ ಚಾಕ್ರಿ ಮಲ್ಪನ ಇದು ನಮ್ಮ ಮಡಿವಾಳ ಸಮಾಜ ಏರು ಜೀಟಿಗೆ ಸಂಸಾರ ತನ್ನ ಮುಕ್ಕಾಲ್ ದಿನಕ್ಲಿಗೆ ಇಂಚಿನಕ್ಲೆ ಬರ್ಪುನ ನಾನು ನೇಮದ ನಿಯಮ ಅಟ್ಲ ಅಂಚನೆ ದೈವದ ಭಂಡಾರಪುರ ಬತ್ತಿ ಬೊಕ್ಕ ನಮಕ್ ಗೊತ್ತುಂಡು ಇಂಚ ಪಂಡ ಪಡಿಯರಿ ಕೊರ್ಪುನ ಕ್ರಮ ಅಪಗ ಎಣ್ಣೆ ಬೂಲ್ಯ ಅಂತ ಕೊರ್ಪ ನಮ್ಮ ಅಂಚ ಅಕ್ಲೆಗೆ ಆ ರೀತಿದ ಶುದ್ಧಾಚಾರದ ಕಟ್ಲೆ ಬರ್ಪ ಸೇಮ್ ಎಣ್ಣೆ ಕೊರ್ಪುನ ಬೊಕ್ಕ ಅಂದ್ ಮಡಿತ ಕೊಂಡು ಕೊರ್ಪುನ ಅಕ್ಲೆ ಶುದ್ಧಾಚಾರ ಅಥವಾ ಈ ರೀತಿದ ಶುದ್ಧಾಚಾರದ ನಿಯಮ ಪೋಪುಂಡು. ಅಕ್ಲೆಗ್ಲಂಚನೆ ಆಹಾರದ ವಿಚಾರ ಅಕ್ಲೆಗ್ಲ ಫಲಾರ ಬೊಕದಲ್ಲ ಬೇತೆ ಇಂಚ ಒನಸು ಅಂಚಿನ ಪುರ ಮಲ್ಪೆರೆ ಹೆಚ್ಚಿ ಇತ್ತೆ ಇನಿ ಬೈಯಡ್ ಒಂಜಿ ನೇಮ ಉಂಡು ಬನ್ನಿ ಅಗ್ಲಿ ಬೊಲ್ಪುಡು ಬೊಕ್ಕಲ ದಾಲ ತಿಂಡ್ರ ಬಲ್ಲೆ ಎಡ್ಡೆ ಅರಿತ ಐಟಮ್ ತಿಂಡ್ರ ಅದು ಬತ್ತಿ ಬುಕ್ಕ ಮುಲ್ಪ ತಿಂಡ್ರ ಪಂಡ ಮುಲ್ಪದ ಅಕ್ಲ ಈಗ ಇಡೆ ಬತ್ತಿ ಬುಕ್ಕ ಅಕ್ಲ ಈ ಜಾಗೆಡ್ ಬತ್ತಿ ಬುಕ್ಕ ಒಂಜಿ ಆ ರೀತಿ ಪುರ ಪಂಡ ಒಂಜಿ ದೈವದ ಸೇವೆ ಆಪುನಾನಿ ಒಂಜಿ ಅಗೇಲ್ ಬಲಸುನಾಯಲ ಅಂಚೆ ಒಂಜಿ ಅಗೇಲ್ ಬಲಸುನ ಐತಿ ಇಲ್ಲಲ್ಲ ಅಗೇಲ್ ಬಾಡ್ನಾಯ ಅಂಡಲ್ಲ ಆನಿತ ದಿನ ಪುರ ಆಗ ಶುದ್ಧಾಚಾರದ ದಿನ ಕೆಂದು ಎಡ್ಡೆ ಅಂದೆ ಪಂಡ ಇತ್ತೆ ಆಟಿ ತಿಂಗಳು ಅಗೇಲ್ ಬಲಸುನ ಕ್ರಮ ಉಂಟು ಮಸ್ತ್ ಜನ ಬೈಯಡ ಬರ್ಪೇರು ಜಸ್ತೆ ಪೇರು ಪೋಪೇರು ಐಕೋಸ್ಕರ ಐತ ಬಗ್ಗೆ ಚೂರು ಪಲ್ಲೆ ದಾಯ ಪಂಡ ಕೆಲವೇರು ಎಂಚ ಪನ್ಪೇರು ಪಂಡ ಒಂಜಿ ಶುದ್ಧಾಚಾರಕ್ಕೆ ಬೋಡಾದ್ ಒಂಜಿ ದೇವಸ್ಥಾನಲೆಗ್ ಪೂರ ಪೋತು ಒಂಜಿ ಕಲಶ ನೀರು ಮೀಪುನಂಚಿನ ಕ್ರಮ ಇಂಚ ಪೂರ ಮಲ್ತೊಂದು ಬರ್ಪೇರು ಅಂಚ ಒಂಜಿ ಅಗೇಲದ ದಿನ ಅಂಡ್ಲ ಅತ್ತಿ ಆಯಗ ಆ ದಿನ ಏರಾಯ ಮಲ್ಪೆ ಅಟಿಲು ಮಲ್ಪೆ ಕೋರಿ ಬಂಟೆ ಮಲ್ಪೆ ಇಲ್ಲದ ಯಜಮಾನೆ ಅತಂಡ ಏರ ದೈವ ಚಾಕ್ರಿ ಮಲ್ಪೆರ ಇಂದ ಆಪ್ತಿಪ್ಪೆ ಆಯ್ ಆತ ಶುದ್ಧಾಚಾರ ಪಾಲನೆ ಮಲ್ಪು ದಯ ಪಂಡ ನಮ್ಮ ದುಂಬುಲ ಪಂತ ಈ ನೀಲ ಪನ್ಪ ನನಲ ಪನ್ಪುಣೆ ಬೋಡೆ ಅಂದ್ ಮನಸ್ಸು ಶುದ್ಧ ಅಲ್ಲ ಬೋಡು ಒಟ್ಟಿಗೆ ಬಂಡ ಭಕ್ತಿ ಎಲ್ಲ ನಂಬಿಕೆ ಎಲ್ಲ ಬೋಡು ಶುದ್ಧ ನಮಲ ಶುದ್ಧ ಬೋಡು ಇಜ್ಜಿ ಬಂಡ ಎಡ್ಡೆ ಅಂದ್ರೆ ನಮ್ಮಲ್ಲ ಬೆಟ್ಟು ಬೋಡು ಕೆಲಸ ಇರುತ್ತೆ ಗೊತ್ತಿಜ್ಜಂದ್ರೆ ಮಲ್ತಿನ ಕ್ಷಮೆ ಉಂಟು ನಾವೊಂದು ನನಗೆ ಗೊತ್ತಾಯ್ಬೇಕಂದ್ರೆ ಬಂದ್ರೆ ತಪ್ಪಾಗು ಚಂದ ಐಕೋಸ್ಕರ ಅಂಚ ಬುಕ್ಕ ಶುದ್ಧಾಚಾರದ ವಿಚಾರ ಬರೋಣ ಒಳ್ಳಲ್ಲ ಮೈಲಿಗೆ ಮಿನಿ ಆಂಡಲಿತ್ತಂಡ ಆ ಪುರ್ತುಟ್ಲ ಆಯ್ ಪಿರ ದೈವದ ಕಳಕ್ಕೆ ಬನ್ನಗ ಅಂಚನೆ ಬರ್ಪನ ಕ್ರಮ ಅದು ಶುದ್ಧಾಚಾರ ಮೀದು ಪೂರ ಅದು ಬರ್ಪನ ಕ್ರಮ ಐಕೋಸ್ಕರ ಬನ್ನಿ ಒಂಜಿ ದೈವದ ಚಾಕ್ರಿ ಪನ್ಪುಣ ಆತ ಸುಲಭದ ಕಾರ್ಯ ದೈವದ ಚಾಕ್ರಿ ದಾಖಲ ಶುದ್ಧ ಆದ ನಮ್ಮ ದೈವದ ನೇಮ ಪೋಪುಣ ತಪ್ಪೆ ಖಂಡಿತ ಖಂಡಿತ ಕೆಲವು ಸೂತಕ ಬಾಧಕಲ ಮಾತ ಇತ್ತನಕಲ್ಲ ದೈವದ ಕಲಕ್ ಮಾತ ಬರ್ಪೆ ಅಂಡ ಅವು ಸರಿಯತ್ತ ಸರಿಯ ದಯಪಂಡ ಅವೆಡ್ದಾದ್ರೆ ಮಾತರೆಗ್ಲ ಒಂಜಿ ಮೈಲಿಗೆ ಅಲ್ಪ ಅಂಚ ದೈವಲೆಗ್ಲ ಒಂಜಿ ರೀತಿ ಇತ್ತು ಒಂಜಿ ಅಪಚಾರ ಮಾಡ್ತಿಲ್ಲ ಕನಂದ ಆಪುಂಡು ದೇವಸ್ಥಾನಗ್ಲ ಪೋಪುಣ ಅಂಚ ಶುದ್ಧ ಇತ್ತು ಗೊತ್ತಿತ್ತದಲ್ಲ ಗೊತ್ತಿಜ್ಜನೆ ಪೋಡ ಕ್ಷಮೆ ಉಂಟು ಗೊತ್ತಿದ್ದಲ್ಲ ಕಾಲಮಿತಿ ದಾದ ಉಂಟು ಆ ಕಾಲಮಿತಿ ಕರಿತು ಪೋಪುನ ಒಂಜಿ ಅರ್ಥ ಇತ್ತ ನಮ್ಮ ಚಾಕ್ರಿ ದಕ್ಕಲ ಬಗ್ಗೆ ಬಂಡ ಇತ್ತ ಒಂಜಿ ಕೋಲ ಶುರು ಆಪುಂಡು ಇತ್ತ ಒಂದು ರೆಡಿ ಕೋಲ ಶುರು ಆಪುನ ಪೊರ್ತುಗು ಕೋಲ ಕೊರ್ನ ಸೇವೆ ಕೊರ್ಪುನಕಲ ಬೊಕ್ಕ ಕೋಲದ ಆ ಜಾಗೆಡ್ ಎಂಚೆ ಇಪ್ಪೋಡು ಐತ ಒಂಜಿ ಕಟ್ಟುಪಾಡಂದ ಇಪ್ಪುಂಡು ಮಲ್ತೇರು ಹಿರಿಯಾಕಲ ಬಟ್ ಇತ್ತದ ಜನರೇಷನ್ಗೆ ಅವು ಓಡ್ರೆ ದಾನಗೆ ದಾನೆ ಆತನೆ I ಎಂಚೆ ಇಪ್ಪೊಡು ಒಂಜಿ ಸಂಕ್ಷಿಪ್ತ ಆತ ನಮ್ಮ ತುಳುವೇರಿನ ಪ್ರಕಾರ ಮೂಡ್ದ ಅಂಚೆ ಎಂಚ ಪಂಡ ಆ ವ್ಯಕ್ತಿ ಏರ್ ಪಡಿಯರಿ ಬತ್ತದ ಎಣ್ಣೆ ಬುಲ್ಲೆ ಬತ್ತೆ ದೈವದ ಚಾಕರಿಗೆ ಆ ವ್ಯಕ್ತಿ ಮೋರೆಗೆ ಅರದಲ್ಲ ಪಾಡಿ ಬುಕ್ಕ ಅವಿನ ದೈವ ಅಂತ ಪಂಡ ನಮ್ಮ ತೂಪಣೆ ಎಂಚ ಪಂಡ ಅವಿಡದ ಬುಕ್ಕ ನಮ್ಮ ಅಲ್ಪ ವ್ಯಕ್ತಿ ಎಂಚಿ ಅವು ಶಕ್ತಿ ಶಕ್ತಿ ಅಂಚ ಅಂಚಾದಿಪ್ನಾಗ ಈ ಈ ರೀತಿ ಕೇಳಿನ ವಿಚಾರ ಒಂಜಿ ವಾ ರೀತಿ ಪುರ ನಡಪುನು ನಮ್ಮೆತ್ತೆ ಸಾಮಾನ್ಯವಾದ ತೂಪುನಂಚಿತ್ನ ವಿಚಾರಣೆ ವಾ ರೀತಿ ಸೇವೆ ಪುರ ನಡಪುನು ವಾ ರೀತಿ ಅವು ಪುರ ಇತ್ತಿನ ಅಂಡ್ ಸಂಸಾರದ ಪಾತ್ರ ಎಂಚ ಮೂಲು ಒಂಜಿ ದೈವದ ಒಂಜಿ ಕಲಟ್ ತನ್ನ ಒಂಜಿ ಚಾಕ್ರಿ ಕೊರ್ಪ ಒಂಜಿ ಪಂಡ ಸೇವೆ ಕೊರ್ಪುನ ಸಂಸಾರದ ಕಲ ಪಾತ್ರ ಎಂಚ ಅಂತ ಖಂಡಿತವಾದ ಬಾರಿ ಒಂಜಿ ಅದ್ಭುತವಾಯಿನ ಚಿತ್ತ ವಿಚಾರ ದಯಪಂಡ ನಮ್ಮ ಏತೋ ಬೇತೆ ಬೇತೆ ವಿಚಾರಣೆ ಮಾತ್ರ ತೂಪ ಅಂಡ ಸಂಸಾರದಕ್ಲಿಗೆ ಮುಖ್ಯವಾಯಿನ ಚಿತ್ತನ ಪೊರ್ತವು ಅಂತೆ ತನ್ನ ದೈವಡ ಬೇತೆ ದಿನ ಅಂದಂಡ ಪೋದು ಮನೆ ಮಂಚವದ ಎದುರು ಪಾತ್ರ ಸ್ವಾಮಿಯಿಂದ ಕೈ ಮುಗಿ ಅಂಡ ದೈವ ಅದು ನಮಕ್ ನೋಡಿ ಕೊರ್ಪುನ ಏಪ ಕೇಂಡ ಈ ದಿನ ಮಾತ್ರ ಅಂಚಾದಿಪ್ನಾಗ ದೈವದ ಆದ ಬಂದ್ಪುಂಡು ಕಣ್ಣ ಭಾಷೆ ಕೈಯ ಭಾಷೆ ಬರ ವಿಚಾರ ಬರ ಕೊರ್ಪುಂಡು ಸಂಸಾರ ಏಕರಾಶಿಡು ಉಂಡಾದ ಬಂದ್ಪುಂಡು ಇಜ್ಜಿನಿರ್ತನೆ ಯಾನ್ ಏಕರಾಶಿಡು ಮಲ್ಬೆ ಪನ್ಪಿನ ಬಲು ಭಾಷೆನ ಬರ ಕೊರ್ಪುನ ಅಂಚಿತ್ನ ಪೊರ್ತು ಅಂಚಾದಿಪ್ನಾಗ ಆ ಪೊರ್ತುಡು ಸಂಸಾರ ಮಾತ ಇಪ್ಪೊಡು ದಯಪಂಡ ದೈವಗೂ ನಮ್ಮ ಮುರಣಿತ ವಿಚಾರ ಪಂಡ ಎಂಚ ದೈವ ಪಂಡ ಪೆದ್ದನ ಅಪ್ಪೆಲ್ಲ ತಾನೆ ತಾಂಕಿಟ್ಟ ತಮ್ಮಲ್ಲ ತಾನೆ ಅಂಚಾದಿಪ್ನಾಗ ತಮ್ಮಲೆ ಮಾಯಕಾರನ ಅತ್ತ ನಮ್ಮ ಸೇವೆ ಕೊರ್ಪುನ ಅಂಚಿನ ಅಪ್ಪೆನ ಬರ್ಪುನ ಅಂಚಿತ್ನ ಪೊರ್ತುಡು ತಾವು ಮಾತು ಸಂಸಾರ ಇತ್ತಿನ ಐಕೊಂಜಿ ಪೊರ್ಲು ಸಂಸಾರ ಮಾತ ಇತ್ತು ಐಕೊಂಜಿ ಪೊರ್ಲು ದಯಪಂಡ ವಿಚಾರ ಪುರ ತೆರಿಪುಂಡು ಅತನ ಒಂಜಿ ಹೊಂದಾಣಿಕೆ ಪನ್ಪುನ ಇಪ್ಪುಂಡು ದಯ ನಮ್ಮ ದೈವದಾಡೆ ಪೋಡು ನಮ್ಮ ದೈವದ ಸಾಯದ ಗಂಧ ಪತ್ತಡು ಈ ರೀತಿ ಅಂಚಾದಿಪ್ನಾಗ ಸಂಸಾರದ ಪಾತ್ರ ಮುಳಿಂಚ ಬರ್ಪುನ ಕೆಂಡ ನಮ್ಮ ಒಂಜಿ ಏಕರಾಶಿಡು ಉಂತೋಡು ಅವಳೊಂಜಿ ಚಾಕ್ರಿ ಚಾಕ್ರಿ ಅವಳೊಂಜಿ ಸೇವೆನೆ ಇತ್ತೆ ಸೇವೆದ ಬಗ್ಗೆ ಪನ್ನೊಂಡು ನಿತ್ತುಂಡ ಇತ್ತೆ ನಮಕ್ ಮಾತ್ರ ಗೊತ್ತುಂಡು ದೈವದ ಕೊಡ್ನಾಡು ಪೂರ ಸೇವೆ ಆಂಜನಕ್ಲೆ ಮಲ್ತದ ಅಕೇರಿದ ಒಂಜಿ ಕೊಂಡೆ ಪೇರು ಅಧಿಕಾರ ಏರಿಗೆ ಕೆಂಡ ಪೊಣ್ಣ ಸಂಸಾರ ಅಪಗ ಪೊಣ್ಣ ಸಂಸಾರಕ್ಕೆ ಬೇತೆ ದಿನದ ಆಲೋಚನೆ ಚಾಕ್ರಿ ಮಲ್ಪ ಪೆರಿಂಜ ಕೆಂಡ ಒಂಜಿ ಜಾಲಾಡಿತ್ತನಲ್ಲ ಅವಳೊಂಜಿ ಚಾಕ್ರಿ ಸೇವೆ ಒಂಜಿ ನೇಮ ಉಂಡು ನೇಮಗ ಒಂಜಿ 10 ದಿನ ಉಂಡು ಅಪಗ ನಮ್ಮ ಮೂಲ ಶುದ್ಧಾಚಾರ ಮಾತ ಮಲ್ಪೊಡು ಅಂಬಿಪುರ ಅಡಿಪೊಡು ಪಂತಿಪುರ ಬೇರೆ ಅವಳು ಒಂಜಿ ಸೇವೆ ದೈವ ಅವೆಲ್ಲ ಏರ್ಲ ತಪ್ಪು ಬಂದು ಅಂಚಾದಿಪ್ಪನಾಗ ಸಂಸಾರದ ಪಾತ್ರದ ಅನ್ನೆಂದು ಕೇಂಡ ಸಂಸಾರಲು ಅಲ್ಪ ವಾರೀತಿ ಇಪ್ಪೊಡು ಪಂಡ ಮತ್ತಿನಕ್ಲನ್ ಸುಧಾರ್ಪಣ ಒಂಜಿ ಇತ್ತಿನಾನೆ ಅಣ್ಣ ದೈವ ಲಕ್ಕಿ ಬುಕ್ಕ ದೈವದ ಅಲ್ಪ ಉಂತುಡು ಅಲ್ಪನ ಒಂಜಿ ಇತ್ತಂದ್ರೆ ಸಂಸಾರ ಒಂಜಿ ಅವು ನಿಜವಾದ ಒಂಜಿ ಶ್ರೇಯಸ್ ಕೆಲವು ದೈವ ಲೆಪ್ಪೋಡು ಬುಕ್ಕ ಬಲ್ಲೆ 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 ಕೆಲವಿತ್ತೆ ಬೇಲೆಡು ಬೋಪಿನ ಸರಿ ಅಂಡ ಕೆಲವರ ಅಂಚತ್ತ ಕೆಲ ಒಳೋಲುಗಳು ಒಂದು ಪಟ್ಟಂಗ ಆ ರೀತಿ ಪೆರಬಲ್ಲಿ ಒಂಜಿ ಕುಟುಂಬನೇ ಆವಡು ಒಂಜಿ ಇಲ್ಲದನೇ ಆವಡು ಏರು ಸೇವೆ ಕೊರ್ಪೆ ಅವು ಅಕಲ್ಲ ದೈವ ಅತ್ತೆ ಇತ್ತೆ ನಮ್ಮ ಮದಿಪುಗ್ ಪೋವ ಬುಕ್ಕೋರಿ ಚಾಕ್ರಿತಾಯಿ ಬರ್ವೆ ಖಾಲಿ ಆ ದಿನಕ್ಕೆ ಮಾತ್ರ ನಮ್ಮ ಆ ದಿನಕ್ಕೆ ಪೋದು ಬರುವ ಆತೆ ಅಂಡ ಸಂಸಾರಲ ದೈವಲ ಏಪಲ ಏಪಲ ಒಟ್ಟಿಗೆ ಏನೊಡೆತ ಆನಿ ಆನಿ ಬಣ್ಣ ಯಾನ್ ಇಂಚ ಮಲ್ತು ಕೊರ್ಪೆ ಇಂಚಿನ ಕೊರ್ಪೆ ಬಣ್ಣ ಇಂಚ ತಪ್ಪು ಮಲ್ತ ಆನಿ ನಮ್ಮ ಖಂಡಿತ ಖಂಡಿತ ಒಂಜಿ ಪಂಡ ನಮ್ಮ ಮನ ಬಿಚ್ಚಿದ ಪಾತೆರುನೇ ಎರಡಕ್ಕೆನ ನಮ್ಮ ದೈವಲಿಡು ಅಂಚದ ಒಂಜಿ ಎಡ್ಡೆ ದಿನ ಅಪ್ಪಗ ಸಂಸಾರದ ಪಾತ್ರ ಪನ್ಪಿನ ಬಲು ಮುಖ್ಯವಾಯಿನ ಅಂಚಿತ್ನ ಪಾತ್ರ ಪನ್ಪು ಪಂಡ ಅಕ್ಲ ಪೊರ್ತುಡ ಅಲ್ಲಿ ಇತ್ತೊಂದು ಸಂಸಾರ ದೈವಲಿಡ ಕೊರ್ಪುನ ನುಡಿ ಪ್ರಸಾದನ ಮಾತ್ರ ದೇತನೊಂದು ಆ ರೀತಿ ಇತ್ತನ ಐಕ್ ಒಂಜಿ ಪೊರ್ಲು ಒಂದು ಬರೋಣ ಪೊರ್ಲು ಲತ್ತ ಒಂಜಿ ಅಂಚ ಆವಡ ಅಂಚಿತ್ನ ವಿಚಾರ ಅಥವಾ ಉಂತಿನ ಎಡ್ಡೆರೆಂದು ನಮ್ಮ ಈತ ದಿನ ನಮ್ಮ ಕಾತುನು ಗುಲ್ನ ಐಕ್ಕೋಸ್ಕರ ಐಕ್ಕೋಸ್ಕರ ಕಾತುಗುಲ್ನಾಗ ನಮ್ಮ ಒಲ ಬೋದು ಎರಡನ ಪಟ್ಟಂಗ ಅವಡನೆ ಅದೇ ಸರಿಯಾಗಿ ಬುಕ್ಕಲ ಟೈಮ್ ಉಂಡತ್ತ ಬುಕ್ಕಲ ಬುಕ್ಕ ಬುಕ್ ಒಂಜಿ ವಿಷಯ ಮಲ್ಲ ಸಂಗತಿ ವಿಷಯದ ತಗೊಂಡ ನಮ್ಮ ದೈವ ಕೋಲ ಆಪುಂಡು ಪೂರ ಮೊಬೈಲ್ ಚಿತ್ರೀಕರಣ ಏತ್ ಪ್ರಕಾರ ಸರಿಯ ತಪ್ಪ ಗೊತ್ತಿದೆ ಅಂಡ್ ನಮ್ಮ ಪೋಪ ಫ್ಯಾಮಿಲಿ ಅವಡೆ ತನ್ನ ಗ್ರಾಮದ ಒವ್ವೇ ವಿಷಯ ಪೋಪ ಒಂಜಿ ಕೋಲ್ದಡೆ ಪೋಪ ದೈವ ಲಕ್ಕದುಂತಿಯೊಟ್ಟಿಗೆ ನಮ್ಮ ಕೈಕ್ ಇಂಚ ಅನ್ಪೊಡಿ ಇಪ್ಪೊಡು ಅಂಡ್ ಅಮ್ಮ ಐಕೋರ್ನ ಮೊಬೈಲ್ ಇಂಚ ಮೊಬೈಲ್ ಮತ್ತು ಶುರು ಅಂತ ಐಕೊಂಜಿ ಪಿಕ್ಚರ್ದ ಪದ್ಯ ಪಾಡ್ಯ ಸ್ಟೇಟಸ್ ಪಾಡ್ಯ ಐಕೊಂಜಿ 4 ಲೈನ್ ಬರೆ ಅವು ಏತ ಎಡ್ಡೆದ್ನ ಭಕ್ತಿಯ ಅತ್ತವು ಎಂಕ್ ಗೊತ್ತಿಚ್ಚಿ ಐತ ಪ್ರಕಾರ ಇಲ್ಲಿ ದಾದ ಪನ್ಪಾರ ನೆತ್ತ ಬಗ್ಗೆ ಪನೋಡೋದು ನಾವು ಭಕ್ತಿ ಅತ್ತು ದಯಪಂಡ ಒಂಜಿ ನಮ್ಮ ದೈವದ ಕಾಲಕ್ಕೆ ಪೋತು ಪ್ರತಿಯೂರಿಲ್ಲ ಈತ ಎಲ್ಲೇ ಬಾಲೆಡ್ದು ಬತ್ತನ ಪ್ರಾಯಸ್ಥೆರ್ ಮುಟ್ಟಲ್ಲ ಮಾತೆರ್ಲ ಒಂಜಿ ದೈವ ಕೈತಲ್ಲ ಬಣ್ಣಗಲ್ಲ ಕೈ ಮುಗಿಪುನ ಕ್ರಮ ಇಜ್ಜಿತ್ತೆ ಮುಂಚ ಮೊಬೈಲ್ ದಯ ಆಯ್ದ ಬರಲ ಸ್ಟೇಟಸ್ ಎಂಕ್ ಬೋಡು ಆಯನ ಹಿಡ್ದು ಸೋಕುದ ರೀಲ್ಸ್ ಯಾನ್ ಮಲ್ಪೊಡು ವೈರಲ್ ವೈರಲ್ ಆವಡು ನಿಕ್ ಪಾಡ್ ನಂಚಿತ್ತ ಪದ ಹೋಗಿ ಪಿಕ್ಚರ್ the ಬದ್ದೆ ಇತ್ತೆ ದೈವದ ವಿಚಾರ ಎಟ್ಲ ಕೆಲ ಪದ್ಯ ಪೂರ ಉಳ್ಳ ಅವೆಟ್ಲ ಅಂಚನೆ ಪದ್ಯ ಪದ್ಯ ಅಂಡ ಅವೇನು ಪೂರ ಸೇರ್ಸ ಒಂದು ಮಲ್ಪುಣ ಅವು ಸರಿ ಅತ್ತ ಒಂಜಿ ವಾರೀತಿ ಪಂಡ ಈ ಕೆಲವು ಅವೇನು ಪೂರ ಒಂಜಿ ಉಪಯೋಗ ಮಲ್ಪುಣ ಅಲ್ಪ ಭಕ್ತಿ ಪನ್ಪುಣ ಭಕ್ತಿ ಪನ್ಪಿನ ಖಾಲಿ ನಮ್ಮ ಸ್ಟೇಟಸ್ ಭಕ್ತಿ ತೋಜಾರ ಬಲ್ಲಿ ಮನಸ್ಸಿಡ್ದು ಭಕ್ತಿ ದೋಜೋಡು ಅತಿ ಇನ್ನು ಸ್ಟೇಟಸ್ ಇದೆ ಭಕ್ತಿ ಇಪ್ಪು ಸೋಮವಾರ ದೇವರನ್ನ ಮಂಗಳವಾರ ದೇವರನ್ನ ಬೊಕ್ಕ ಬುಧವಾರ ವಾರಗ 7 ದಿನ 7 ದೇವರನ್ನ 7 ದೈವದ ಸತ್ಯಲನ್ನ ಪೂರ ಪಾಡ ಸ್ಟೇಟಸ್ ಡೇ ಇಪ್ಪುನತ್ತಂದೆ ಏರ್ನಲ ಏನು ಪೋದು ದೇವಸ್ಥಾನ ಓವಲ್ಲ ದೇವಸ್ಥಾನದ ಎದುರು ಕೈ ಮುಗಿನೇನೆ ನಮ್ಮ ಪೂರ ಮಸ್ತ್ ಕಮ್ಮಿ ಅದೇ ಐಕ ಬಾರಿ ಟೈಮ್ ಇಪ್ಪುಜಿ ನೆನ ಪಾಡ ಟೈಮ್ ಇಪ್ಪು ನಾವು ದೈವದ ಕಲಟ್ ಮುಖ್ಯವಾದ ಅವೇನು ಮೊಬೈಲ್ ಚಿತ್ರೀಕರಣ ಒಂತೆ ದೂರದೀತ್ ಭಕ್ತಿನ ಚೂರು ದುಂಬು ದೀಂದಿತ್ತನ ಅಕ್ಲೆಗಳ ಎಡ್ಡೆ ಅಂದ್ ಮನೋಲಿ ಅವೆ ಬುಕ್ ಒಂಜಿ ವಿಡಿಯೋ ಚಿತ್ರೀಕರಣ ಮೊಬೈಲ್ ಚಿತ್ರೀಕರಣ ಮಾತ್ರ ಫೋಟೋಗ್ರಫಿ ಅಂಡ್ ವಿಡಿಯೋಗ್ರಫಿ ಕೆಲವರು ರೆಫರೆನ್ಸ್ ಎಂಕ್ಲೆಗ್ ಬೋರ್ಡ್ ಏನ್ ಕೇಂದ್ರ ದೈವೋಡ ರೆಫರೆನ್ಸ್ ಬೋರ್ಡಾ ನೆತ್ತ ವಿಚಾರದ ಬಗ್ಗೆ ಪನೊಂದಿತ್ತಲ್ಲ ಇತ್ತೆ ಕೆಲವು ಸಂಸಾರದ ಅಕ್ಲೆ ಅಕ್ಲೆ ಒಂಜಿ ಎಂಕ್ಲ ಇಲ್ಲಲ್ಲ ಒಂಜಿ ಇಂಚಿನ ಸೇವೆ ಆಂಡ್ ಪನ್ಪಿನ ಒಂಜಿ ನೆನಪು ಅವಿಟ್ಲ ಇತ್ತೆ ಚಿತ್ರೀಕರಣ ಮಲ್ಪನಾಗಲ್ಲ ಅವಿಟ್ಲೆ ಸಂಸಾರನೆ ಒರಿಯನ್ ಚಿತ್ರೀಕರಣಗಳು ಇತ್ತಿರೋದು ಇತ್ತಲ್ಲ ಅವಿಟ್ಟು ಸಂಪೂರ್ಣವಾಯಿನ ಚಿತ್ನ ವಿಚಾರ ಚಿತ್ರೀಕರಣ ಮಲ್ಪೆರೆ ದೈವ ನುಡಿ ಕೊರ್ನಾಗ ಅಂಚಿನ ಪುರ ಇಜ್ಜಿ ಆಂಡ ಖಾಲಿ ಒಂಜಿ ಇತ್ತೆ ಒಂಜಿ ನೆನಪುಗ ಇಂಚಿನ ಒಂಜಿ ಇಂಚಿನ ಒಂಜಿ ಸೇವೆ ನಮ್ಮನ ಇಲ್ಲಲ್ಲ ಆತಿನ ಪನ್ಪಿನ ಒಂಜಿ ನೆನಪುಗೋಸ್ಕರ ಒಂಜಿ ವ್ಯಕ್ತಿನ ಪೂರ ಪನ್ಪಿನ ಒಂಜಿ ಸರಿ ಆಂಡ ಬತ್ತಿನ ಮಾತೆಲ್ಲ ಮೊಬೈಲ್ ಬತ್ತಂದು ಮುಂದೆ ಇತ್ತಂಡ ಅವು ಆಯಾಗ್ಲ ಎಡ್ಡೆ ಒಂಜಿ ಕಲಾಕಲ ಒಂಜಿ ಪೊರ್ಲತ್ ಇತ್ತೆ ದೈವದ ಕಲ ಅಂದತ್ತು ಇತ್ತೆ ಜಾತ್ರೆಗೆ ನಮ್ಮ ಪೋಯಂದ ಇತ್ತನಲ್ಲ ದೇವೇರೊಂಜಿ ತೇರುಗೇರಿನ ಪೊರ್ತುಟ್ಲ ನಮ್ಮ ಪೂರ ಪತ್ತನೆ ಮೊಬೈಲ್ ಹತ್ತಂದೆ ಕೈ ಮುಗಿ ತೇರು ಭಕ್ತಿ ಪನ್ಪಿನ ಒಳ್ಳೆ ಇಜ್ಜಿ ಅಂಚ ಅದು ಪೋತುಂಡು ಅವು ಸರಿಯಾ ತಪ್ಪ ನಮಗೆ ಗೊತ್ತಿದೆ ಖಂಡಿತ ನಮ್ಮನೆ ಆಡಿಯನ್ಸ್ಗೆ ಬುಡ್ಕ ಅಕ್ಕಲ್ಲ ಇಂಚಿನ ಅಭಿಪ್ರಾಯ ಉಂಟು ಸರಿಯಾ ತಪ್ಪ ಅಂತ ಬಗ್ಗೆ ಏನಾರ ಚರ್ಚೆಗೆ ಬರ್ಪೇರನ ಓಕೆ ನಮ್ಮ ಖಂಡಿತ ಆಹ್ವಾನ ಕೋರ್ಕ ತೊಂದರೆ ಇಜ್ಜಿ ಅಂಚ ಇಂದು ವಿಡಿಯೋ ಚಿತ್ರೀಕರಣ ದೈವಾರಾಧನೆದವಲಾಡು ಜಾತ್ರೆದವಲಾಡು ಒವ್ವೇ ಒಂಜಿ ಎಡ್ಡೆ ನಮ್ಮ ತುಳುನಾಡದ ಕಲ್ಚರ್ದ ಬಗ್ಗೆ ವಿಡಿಯೋ ಚಿತ್ರೀಕರಣ ಫೋಟೋಗ್ರಫಿ ಮನ್ಪುನ ಬೊಕ್ಕ ಇನ್ ಸ್ಟೇಟಸ್ ಬೋರ್ಡ್ನ ಸರಿಯೇ ತಪ್ಪ ಅಂದ್ ನಮ್ಮ ಅಭಿಪ್ರಾಯ ಏನ ಪಂಡ ನಿಕ್ಲ ಅಭಿಪ್ರಾಯ ಏನ್ ಚೇತಿಲ್ಲ ದಾದಾನ್ಲ ಇತ್ತುನ ಐನ ಕಮೆಂಟ್ ಇಲ್ಲ ಪಾಡೋಲಿ ಇಜ್ಜಿ ಪಂಡ ವಾಟ್ಸಪ್ ಒಂಜಿ ನಂಬರ್ ಬರ್ಪ ಐಕೆಲ್ಲ ಮೆಸೇಜ್ ಮನ್ಪೊಲಿ ಇನ್ನ ಪರ್ಸನಲ್ ಕಾಲ್ ಮಂತ್ಲ ಪನ್ಲಿ ನಿಕ್ಲ ಅಭಿಪ್ರಾಯದಲ್ಲಿ ಇತ್ತುನ ಐನ ಟೆಲಿಕಾಸ್ಟ್ ಮನ್ಪೊಡಿತ್ತಲ್ಲ ಎಂಗ್ಲ ರೆಡಿ ಇಲ್ಲ ಅಂಚಾದ ಆಯ್ನಾದ ಬೇಕಾಯ್ತ ಬಗ್ಗೆ ಕಮೆಂಟ್ ಪಂಡ ಪಡೋಲಿ ನೆತ್ತ ಮೂಲ ಉದ್ದೇಶದಾದ ಪಂಡ ಜನಕ್ಲ ಅಭಿಪ್ರಾಯ ಇಂಚ ನಮ್ಮ ರಡ್ಡೆ ಜನ ಅಕ್ಲೊಂಜಿ ಅಭಿಪ್ರಾಯ ಇಂಚ ಬರ್ಕೊಂಡು ಅವೆತ ಬಗೆಟ್ ಪಂಡ ಮಾತೆರ್ನಲ ನಮ್ಮ ವಿಚಾರ ನಮ್ಮ ದೆತ್ತನೊಂದು ನಮ್ಮ ದುಂಬು ಪೋಲು ಪನ್ಪಿನ ನಮ್ಮ ಸರ್ವಜ್ಞತೆ ನಮ್ಮ ಜಾಸ್ತಿ ಏರಿನ ಓಲ ಗೊತ್ತಿ ಜನ ಮನಿ ಪಂದ ಕೊಲ್ಲಿಪ್ಪಾರ ಅಕ್ಲೆಲ್ಲ ತೂದು ಪನೋಡ್ ದಾಂಡ ಆರಾಮ್ಸ ಪನೋಲಿ ನಮ್ಮ ರೆಡಿ ಉಲ್ಲ ಐಕೆ ಪಂಡ ನಮ್ಮ ಉದ್ದೇಶ ಐತಿ ತುಳುನಾಡದ ಆಚಾರ ವಿಚಾರ ಮಾತುಗಳ ತೆರಿಪ ಒಂಜಿ ಉದ್ದೇಶ ಪಂಡ ಅವು ಒರಿಯೋಡು ನಮ್ಮ ಸಂಸ್ಕೃತಿ ಅವು ನೆಕ್ಸ್ಟ್ ಜನರೇಷನ್ ಗೊತ್ತಾವಡು. ಓಕೆ ಇಂದು ಇನ್ನಿತ್ತ ದೈವಾರಾಧನೆದ ಬುಕ್ಕ ನಮ್ಮ ತುಳುನಾಡದ ಬಗ್ಗೆದ ಒಂಜಾತ ವಿಷಯ ಬರ್ಪಿನ ಎಪಿಸೋಡ್ ಕುಡೊಂಜಿ ಬೇತೊಂಜಿ ವಿಷಯದೊಟ್ಟಿಗೆ ಬರ್ಪ ಆತ್ನೇಟ ನಮ್ಮ ಚಾನಲ್ ಸಪೋರ್ಟ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಐನಾರು ಜನಕ್ಕೆ ಶೇರ್ ಮಂಪ್ಲೆ ಈ ವಿಷಯ ತುಳುನಾಡದಾಕ್ಲಿಗೆ ಮಾತ ತೀರ್ಪಾವನ ಒಂಜಿ ಎಲ್ಲ ಪಜ್ಜೋಗು ಕಾರ್ದೀತ ಐಕ್ಕೆ ನಿಕ್ಲ support board. Thank you so much.